ಮಂಜೇಶ್ವರ ಉದ್ಯೋಗವನ್ನೇ ಶರತ್ ಕುಮಾರ್ ಗೌಡ ಲವಕರತ ಬಿಆರ್ ಗೋರ್ಕಟ್ಟೆ ಕಟ್ಟಣಿಗೆ ವಸಂತಿ ಶ್ರೀಯಾನ್ ಶೆಟ್ಟಿನ ಲವಕರಟ ಬತ್ತನ 13-19 ಪುಣ್ಯಸಾಲ ವಾಲ್ಪಾಡಿ ಹಾಲಾದ ಲೂಯಿಸ್ ಲಾರೆನ್ಸ್ ಸಾಧಾರಣಗಳನ್ನು ಕುಶಾಗರಟ್ಟೆ ಇನ್ನೂರು ಶ್ರೀಮತಿ ಮಂಜುಳಾ ಶೆಟ್ಟರ್ ಲವಕರಟ್ಟೆ ಕುಶಕರತ್ತ ವಾಲ್ಪಾಡಿ ಹಾಲಾದ ಲೂಯಿಸ್ ಲಾರೆನ್ಸ್ ಸಾಧಾರಣ ಕುಶಕರಟ್ಟ ಬತ್ತನ 11-87 ಕುಶಕರಟ್ಟ ಶಿವಕಾಲಟ್ಟು ಶಿವನನ್ನ ಬಂಡು ಪೂಜಾರನ ಕುಶಕರಟ್ಟ ಬತ್ತನ 13-38 So hello guys, welcome back to the new vlog. So in Kamlaja vlog the part 2 yan intro book ending retla maltitiji. So avle malpara koi intro one video end malte na first part. So second part namana main event ಸಾಲದ ಇತ್ತ ಪಾರ್ಟ್ 2 maltondalla so itte ಐಕೊಂದು intro malpakandondu video anta illade maltondalla. ಸೊ ತುಲಿ ವಿಡಿಯೋ ಹೆಂಚೊಂಡೊಂದು ಫುಲ್ಲು ಸಾಲದ ವೀಡಿಯೋಸ್ ಪಾಡೋಪತ್ತೆ ನನ್ನ ಸಾಲದ ಕಂಬಳದ ಮೈನ್ ಇವೆಂಟ್ ಇದೆ. ಸೊ ನಮ್ಮನಿರೋ ಬಲ್ದ್ನಲ್ಲಿ ಉಂಟು. ಸೊ ನಮ್ಮನಿರೋ ಬಲ್ದಿಗೆ ಸ್ವಲ್ಪ ಅಂತ ಅನ್ಪೆ. ಸೊ ತೂಲಿ ಬೊಕ್ಕ ನಿಖಲ್ನ ಕಮೆಂಟ್ಸ್ ನೀವು ಥಾಟ್ಸ್ ಪನ್ಲಿ ಬೊಕ್ಕ ನಿಖಲ್ನ ಊರ್ದ ಒಟ್ಟಿಗೆ ಗೊತ್ತಿದ್ದು ನೆರುಕುಲು ಅವ್ರು ಇತ್ತನ್ನು ನೀವು ಕಮೆಂಟ್ ಬಂದು ಪನ್ಲಿ ಆ ಊರ್ದ ಬೊಕ್ಕ ನಿಗ್ಲೆ ಎಂಚ ಗುರ್ತ ನಂಜಿ ಬೇಡ ಇತ್ತೆ ನಿಖಲ್ನ ಊರ್ದ ಈಜೆ ನಿಖಲ್ನ ಫ್ರೆಂಡ್ ನಂಚ ಗುರ್ತ ಇತ್ತಂಡ ಒಂದು ಕಮೆಂಟ್ ಬಾರ್ದು ಪನ್ಲಿ ಹೆಂಗೆ ಗೊತ್ತು ಅನ್ನೋದು ನಮ್ಮನ ಊರ್ದ ಇರೋದು. ಸೊ ಬಲಿ ನಾನು ಅದು ಮೇನ್ ಇವೆಂಟ್ ತೂಕಬೋದು. ಅದು ಪ್ರತಿಯೊಂದು ಸರಿಯಾದ ಪಕ್ಕಬರುಳು ಕನ್ನಡದ ಅನಿವಾರ್ಯವಾದ ಅಪಕೀರ್ತಿಗೆ ಒಳಗಾದವರಿಗೆ ಕನ್ನಡವಾಗಬಹುದು. ನಾವಿನ ಮಾಡಬೇಕಾದ ಪಟ್ಟ ಬಿಜ್ಜಟ್ಟದವರು ಚಾನ್ಸ್ ಅದನ್ನು ಮಾಹಿತಿಯುಂಡು ದಾರಕತ್ತ ಬರುವ ಪಟ್ಟ ಬಿಜ್ಜಟ್ಟು ನಕ್ಕರೆ ಬಲಿಪರದ್ದು ಶಿವನ್ ಕುಮಾರ್ ಶೆಟ್ಟರು ಕುಶಕರಟ್ಟು ಮಾರಾಟಗಳು ತಾಲೂಕ ಕಷ್ಟಪಟ್ಟು ಕುಶಕರತ್ತ ನಕ್ಕರೆ ಬಲಿಪರದ್ದು ಶಿವನ್ ಕುಮಾರ್ ಪ್ರಶಾಂತ್ ಶೆಟ್ಟರ 14-23 ಕಾರ್ಕಳದವರು ಶಂಕರ್ ಶೆಟ್ಟರು ಕುಶಕರಟ್ಟರು ಹೇಳಿಬಿಟ್ಟು ಕುಬೇರ ಮನೆ ವಿಶ್ವನಾಥ ಶೆಟ್ಟರು ಕುಶಕರಟ್ಟ ಕಾರ್ಕಳದವರು ಶಂಕರ್ ಶೆಟ್ಟರ ಕುಶಕರಟ್ಟ ಮಾತ್ರ 12-14 ಲವಕರತ್ತ ಕೋಟ ಮಾಡೋದು ಪಡೆದ ಗುರುಮಠ ಶ್ರೀರಪೂಜಾ ಮೇಳದ 12-18 14
ಕುಶಕರತ್ತ ಮಾನಕಲ್ಲೇರಿ ಶರತ್ ಚಂದ್ರ ರಚನೆ ಮಾಡಿದ ಕುಶಕರ ರತ್ನ 1199 ತಿರುತ್ತೂರು ಗ್ರಾಮ ಪಂಚಾಯತ್ ಅಧ್ಯಕ್ಷರಾದ ಹುಕ್ಕುಂದೂರು ಸಮಾಜವನ್ನು ಜಗದೀಶ್ ಶೆಟ್ಟಿಯನ್ನು ಕುಶಕರಕ್ಕೆ ನವಗಡೆ ನಲ್ಲೂರು ಗಾಂಧಿನಗರ ನಮ್ಮ ಜವಳಿನ ರಜೆಯನ್ನು ಮಾಡಿದರು. ಕುಶಕರತ್ತ ಹುಕ್ಕುಂದೂರು ಸಮಾಜ ದೈವತ ಜಗದೀಶ್ ಶೆಟ್ಟನ ಕುಶಕರ ಪತ್ರ 1303 ಏತೆ ಸಾಲ ಪತ್ತನೇ ಪತ್ತ ಕಠಿಣ ಕುಶಕರತ್ತ ಕಠಿಣ ಪಡೆತರು ಕೆಲ್ಲಕ್ಕಿಲ್ಲ ಪ್ರಶಾಸಕನ ರಚನೆ ಮಾಡಿದ ಕುಶಕರ ಪತ್ರ 1284 ಯಕ್ಷಧ್ವನಿ ಕೋಲಿ ಬರ್ತದೆ. ಈ ಪುರುಷರು ತಮ್ಮ ಸಮೀಪ ಆರ್ಥಿಕ ಸ್ವಾಗತ ಮಾಡಿಲ್ಲ. ಪದ್ಮಜ ಸಲಕ ಹಿರೇಮಠ ಶ್ರೀ ಮಂಜುನಾಥಕರಪ್ಪ ಚೇತನ್ ಕುಮಾರ್ ಕುಶಕರತ್ತ ಲವಕರತ್ತ ಬಜವಾಡಿ ಗುಂಡ್ರಾಲು ಬಾಬು ಸಂದೇಶ್ ಕುಮಾರನ ಗುಂಡಿನ ಕುಶಕರತ್ತ ಹಿರೇಮಠ ಶ್ರೀ ಮಂಜುನಾಥಕರಪ್ಪ ಚೇತನ್ ಕುಮಾರನ ಕುಶಕರ ರತ್ನ 1221 ಬ್ರಹ್ಮಾರ ಹಂಗಾರಿ ಶೇಖರ್ ಪೂಜಾರ ರಂಜಿತ್ ನಂಬರ್ ಕುಶಕರಟ್ಟು ಭಾಗವತ ಮಣಿಬಂದೇರನ ನವಕರಟ್ಟು ಕುಶಕರತ್ತ ಬ್ರಹ್ಮಾರ ಹಂಗಾರಿ ಶೇಖರ್ ಪೂಜಾರನ ವಂಜಿ ನಂಬರ್ ಕುಶಕರಟ್ಟು ರತ್ನ 1283 1378 राहुल रेडी आता ಏತ ನಂಬರ್ 29 ಅಪೋಸಿಟ್ ಏರ್ ಗೊತ್ತುನಾ ಪೆಂಜಾಳನಾ ಈ ಬಲ್ಪರ್ನ ಇರುತ್ತೆ ಬರುತ್ತಾಡಿ ಎಂಜ ರೆಡಿ ಅದ
ಅಕ್ಕನ್ ನೀಲಾಂಜರು ನವಕರೆ ಕುಶಕರತ್ನ ಜಾತಿಗಳ ಶಾಂತಿ ಯುವ ಬಾಂಧವ್ಯ ರಕ್ಷಣೆ ನಂಬರ್ 1358. ಪ್ರತಿಯೊಂದು ಸಾಲ ಮಾತ್ರ ಬಾಕಿ ಇತ್ತು. ಆಗಾಗ ಎಲ್ಲೆಲ್ಲ ಭಾಗದ ಸಾಲ ಇದಕ್ಕೆ ಕರೆಕಾಲದ ನಿನ್ನೂರು ಪುಷ್ಪ ನಿವಾಸ ಗುರುವಾರ ಸಂಪತ್ತು ಮಾರ್ಗಗಳು 48 ಮಂದಾರ ಮುಖ್ಯಮಂತ್ರಿ ಗೋಪಾಲ್ ನಾಯ್ಕ ಎನ್ನರು ಲವಕರತ್ತ ನಿನ್ನೂರು ಪುಷ್ಪ ನಿವಾಸ ಗುರುವಾರ ಸಂಪತ್ ಕುಮಾರಿನ ಲವಕರ ಪತ್ರ 1303 ಇದು ಪರಸ್ಪರ ನಮ್ಮ ದೇವರ ರತ್ನ ನಮ್ಮ ದೇವರು ಲವಕರತ್ತ ಉಡುಪಿ ಹಿರೇಬೆಟ್ಟ ದೀಕ್ಷಿತ್ ಕುಮಾರಿ ಶಿವಕುಮಾರರ ಲವಕರ ಪತ್ರ 1230 ಶಿವಕಾರಕ್ಕೆ ಶಿವನನ್ನ ಬೆಟ್ಟಪೂರ್ವಕಕ್ಕೂ ಬಗೆಯಿತು ಶಿವಪುರಾಣಗಳು ಯುವ ಸಹೋದರರ ಒಂದಿನ ಮೊದಲು ಲವಕರತ್ತೆ ಕುಶಕರತ್ತ ಶಿವಕಾಲಟ್ಟು ಶಿವನನ್ನ ಬಂಡಪೂಜಾರನ ಕುಶಕರಟ್ಟ ಬತ್ತನ 1338 32 ಜೊತೆಯಲ್ಲೂ ಭಾಗವಹಿಸಿದ ನಾವೇಟ ಎಲ್ಲೇ ವಿಭಾಗ ಸಾಲ ಬರ್ತರು ಮಾತಾ ಯಜಮಾನರ ಕೊಡುವ ಸಹಕಾರ Sube el mic, que vamos para la gozadera full, baby. ಕುಶಕರಕ್ಕ ಬಂಗಾಡಿ ದೇವಪಾಲ್ ದಿನಕರ್ ರಾಜರ್ನ 1404 ಆಗಮಿಸಿದೆ. ಕುಶಾಲ ಮಲೂರು ಗಾಂಧಿನಗರ ಲವಾಡೆ ಲವಕರತ್ತ ಮಲ್ಲೂರು ಗಾಂಧಿನಗರ ನಮ್ಮ ಚೋಣಿ ಅಂತ ವಂಜನೆ ಬರ್ತದೆ. ಸೊ ಗೈಸ್ ಇತ್ತೆ ನಮ್ಮನೊಟ್ಟಿಗೂ SP Vlogs ಶರಣು ಒಳ್ಳೆರಿ ಎಂಚ ಒಂದನು ಕಮಲ ಯಾ ಬಾರಿ ಎಡ್ಡೆ ಒಂದುಂಡು ಮೋಡ ಆತುಂಡು ಬರ್ಸ ಉಂಡಿತ್ತು ಮೂರು ನಿತ್ತು ಎಂಚು ಬಾರಿ ಸೆಕೆ ಒಂದುಂಡು ಆಂಡ ಕಮಲ ಬಾರಿ ಎಡ್ಡೆ ಉಂಡು ರಶ್ ಒಂತೆ ಕಮ್ಮಿ ಉಂಡು ಎಂಕಿ ಎಂಕ್ಲೆಗ್ ಎಡ್ಡೆ ಮಲ್ತು ಬ್ಲಾಗ್ ಮಲ್ಪೊಲಿ ಅಂಜಿತ್ತೆ ಸ್ಟೇಡಿಯಂದ ಮಿತ್ತು ಬೈತ ಬೊಕ್ಕ ಬರ ನೆಟ್ ಪೂರ ಜೆತ್ ಫೇರಡ್ ಒಂದು ಇಪ್ಪು ಬೊಕ್ಕ ಜಾಗ ಇಪ್ಪುಚಿ ಫುಲ್ ರಶ್ ಇಪ್ಪುಡು ಇತ್ತೆ ಫುಲ್ ಖಾಲಿ ಉಂಟು ಇಲ್ಲಿ ಒಟ್ಟಾರ ಪೂರ ಖಾಲಿ ಉಂಟು ಜನ ಮಸ್ತ್ ಇಜ್ಜಿ ಬೊಕ್ಕ ಕಾರ್ ಬಾಡ್ರ ಜಾಗ ಇಪ್ಪುಚಿ
ಎಂಕುಲು ಇತ್ತನೆ ಬ್ಲಾಗ್ ಮಾಡ್ತದೆ ಈಗ ಅಂದ್ರೆ ಬೊಕ್ಕ ಬೊಕ್ಕಾಪುಚ್ಚಿ ಬಾರಿ ಮಂತ ಉಂಟು ನೂಕು ನುಗ್ಗಟ್ಟಾಡು ಬಾರಿ ಸೊ ಇತ್ತನೆ ಪೂರ ರೆಡಿ ಮಲ್ತಿನ ರಗಲಿಚ್ಚಿ ಎಸ್ ತೂಕ ನಾನು ಸಂತೆ ಡೆಂಚಿನ ಉಂಟು ಸಂತೆ ಒಂಜಿ ಪೋದವರು ನಿಗ್ಲಿಗೆ ಸಂತೆ ದಾದ ಮಾತು ಪೂರ ತೋಪ ಒಂದು ಪೋಪೈತೆ ಸೊ ನೆಡ್ದು ನಮ್ಮ ನೀರು ಬಲ್ದ ನಿಗ್ಲಿ ತೋಪದೇನೆ ಸೊ ಲೈಕ್ ಬಲ್ದಾತ ಯಾ ಬಾರಿ ಎಡ್ಡೆ ಬಲ್ದನ್ ಬಲ್ದನ್ ಬಟ್ ವಿನ್ ಆಯ್ತು ಅಂದ ಬಿರಬುರಿ ನೆಕ್ಸ್ಟ್ ಟೈಮ್ ಬಣ್ಣ ನಮ್ಮ ನೀರು ಗೀಸಲ್ಲ ಕುಡದಿಕ್ಕಿನಿ ಐಡ್ದು ಮಲ್ಲ ಇರು ಸೊ ನಮ್ಮ ನೀರು ಆದ ಪ್ರಾಕ್ಟೀಸ್ ಇಜ್ಜಿ ಬಲ್ತ್ ಯಾಕಿಲ್ಲ ಸ್ಪೀಡ್ ಬಲ್ತಿರು ಯಾಕಿಲ್ಲ ಸ್ಪೀಡ್ ಕೊಡ ಸೊ ಈ ಸಲ ನಮ್ಮ ನೀರು ತಿಕ್ಕಿಜಿ ಬಟ್ ಮಲ್ಲಿ ಜಡ್ಡೆ ಬಲ್ದಿನಿ ಸೊ ಅಪ್ರಿಷಿಯೇಟ್ ಮಲ್ಪನಾಗಲಂತೂ ಅಪ್ರಿಷಿಯೇಟ್ ಮಲ್ದಿರಿ ಬಟ್ ಮಲ್ಲಿ ಜೊತೆ ಪಿರೋರಿದ್ರು ಎಡ್ದು ಮಲ್ಲೇರು ತಿಕ್ಕಿನ ಕಾರಣ ಬಲ್ಪರಾಜಿ ಸೊ ಬರ್ಪುನ ಕಂಬಳಾಡು ಎಡ್ಡೆ ಬಲ್ಪ್ನ ಚಾನ್ಸಸ್ ಉಂಡು ಒಂದು ನಂಬಿಕೆ ಉಂಟು ಸದ್ದು ಕೈದ್ರು ದಾದಾಪು ಸದ್ಯಕ್ಕೆ ಬಲೆ ಸಂತೆ ಜೀರ್ಗ ಆಯ್ತಾ She galvanized me, steady like steel, back on my feet, living for the thrill again, loving for another day. She satisfied me, gave me what I want, just what we need, never too far away, loving for another day. ಸೊ ಫೈನಲಿ ಗೈಸ್ 2024 ನಮ್ಮನ್ನ ಮಿಯರ್ದ ಫಸ್ಟ್ ಕಂಬಳ ಸೊ ಪೂರ ವೀಡಿಯೋಸ್ ನಿಗ್ಲೆ ಪಾಡ್ದಿತ್ತೆ ಸೊ ನಿಗ್ಲಿಗೆಲ್ಲ ಇಷ್ಟ ಆದಿಪ್ಪುಂದೆನ್ವೆ ಸೊ ವಿಡಿಯೋ ಇಷ್ಟ ಆತ್ ನಾಕುಲು ನಿಗ್ಲಿಗೆ ವಿಡಿಯೋ ಒಂಚೂರು ಅಂಡಲ ಮನಸ್ಸಿಗೆ ಓಕೆ ಲೈಕ್ ಮಲ್ದಿರೋ ಮನಸ್ಸಿಗೆ ಎನ್ನುಂಡ ನಮ್ಮ ಚಾನಲ್ ಒಂಜಿ ಸಬ್ಸ್ಕ್ರೈಬ್ ಮಲ್ಪಲಿ ಓಕೆ ವಿಡಿಯೋಗೆ ಒಂಜಿ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಬೊಕ ನಿಗಲ ಥಾಟ್ಸ್ ಏನ ಮಾತು ಫನ್ಲಿನ ಮಾತು ಬೊಕ ನೆಕ್ಸ್ಟ್ ದಾತ ಲಾಗ್ ಮಲ್ಪಿಂದಲ್ಲ ನಿಗ್ಲಿಗೆ ಪ್ಲಾನ್ ಇದ್ದ ಐಡಿಯಾಸ್ ಇದೆ ನಮ್ಮ ಕೊರಲಿ ಸದ್ಯಕ್ಕೆ ಈ ಲಾಗ್ನ ಎಂಡ್ ಮಲ್ತೊಂದಿಲ್ಲ. Thank you so much for watching. Take care and bye bye guys.